ಪ್ರೀಮಿಯಲಿ ಕಾಮಿಡಿ ಪ್ರೀಮಿಯಲಿ ಕಾಮಿಡಿ ಪ್ರೀಮಿಯಲಿ. ಈಗಲ್ಲ ಸಾಕುಂತಲ್ಲ ಏನ ಆಯ್ತಾ? ಆಯ್ತು. ಎಂತ ತಿಂಡಿ ಎಂತದಿತ್ತ? ಗಟ್ಟಿತ್ತ ನಿಂಗೆಂತ? ನಂಗೆ ಮೆತ್ತನೆತ್ತು. ಎಂತದ ಮೆತ್ತನೆ? ದೋಸೆ. ನಿಂಗೆ ಗಟ್ಟಿ ಅಂತ ಇದ್ದದ್ದು? ಎಲ್ಲ ಕೈತ ಗಟ್ಟಿ. ಗಟ್ಟಿಯ ನಾನು ತಿಂಡಿಯ ಗಟ್ಟಿ ಲೆಕ್ಕ. ಏ ಅಲ್ಲ ಮೋನ, ಎಂತ ನಿನ್ನಲ್ಲಿ ನಾನು ಮೊನ್ನೆಯಿಂದ ಕೇಳ್ಬೇಕಂತ ಇದ್ದೆ. ಎಂತ? ಅದಲ್ಲ, ನೀನು ಶಾಲೆಗೆ ಬರುವಾಗೆಲ್ಲ ಈ ನಮ್ನೆಲ್ಲ ಮಾಡಿಕೊಂಡು ಬರ್ತೀಯಲ್ಲ ನೀನು. ನಿಂಗೊಂದು ಶಾಲೆ ಅಂತ ಎಂದ್ರೆ ಒಂದು ಹೇಗೆ ಇರ್ಬೇಕಂತ ಸ್ವಲ್ಪ ಕೂಡ ಗೊತ್ತಾಗುದಿಲ್ವನ? ಗೋಣ ಏ ನಾ ಗೋಣಲ್ಲ, ಮತ್ತೆ ನಾ ಮೋನ. ನಾಳೆಯಿಂದ ಶುರು ಆಯ್ತಲ್ಲ ಎಂತ ಸೋನ. ನೀನ್ ಅದಕ್ಕೇನ ಈ ನಮ್ನೆಲ್ಲ ಹುಚ್ಚು ಕಟ್ಟುದು, ಭಾಷೆ ಕೆಟ್ಟವ. ಹೇ ಅಲ್ಲನ, ನಾನು ಇನ್ನಲ್ಲಿ ಮೊನ್ನೆಯಿಂದ ಕೇಳ್ಬೇಕಂತ ಭಾರಿ ಆಲೋಚನೆ ಮಾಡ್ತಿದ್ದೆ. ಎಂತ? ನಾನು ಯಾವಾಗ್ಲೂ ಮುಂದೆ ಹೋಗ್ತಾ ಇರುವಾಗ ನೀನು ನನ್ನ ಹಿಂದೆಯಿಂದ ಬರ್ತೀಯಲ್ಲ, ಒಂದು ಬಗ್ಗೆಯಿಂದ ಬೋಗಿರ ಬಂದಾಗೆ. ಯಾಕ? ಯಾರು ಬೊಗ್ರ? ಯಾರ? ನೀನೇ. ಯಾರಿಂದ ಬರುದು? ಬೊಗ್ಗಿಯ ಹಿಂದೆ. ಹಾಗಾದ್ರೆ ನೀನ್ ಬೊಗ್ಗಿಯ? ಎಂತದ ನೀ ನನ್ಗೆ ಬೊಗ್ಗಿ ಗುಗ್ಗಿ ಅಂತ ಹೇಳುದು? ಅಲ್ಲ ಮಂಗ, ನಿನ್ಗೆ ಒಳ್ಳೇದಾಗ್ಬೇಕು. ನೀನ್ ಈ ತರ ಪೆರ್ಚಿ ಕಟ್ಟುದಕ್ಕೆ ಮಾಸ್ಟರ್ ನಿನ್ಗೆ, ಟೀಚರ್ ನಿನ್ನ ತಂದೆಯನ್ನು ಬರ್ಲಿಕ್ಕೆ ಹೇಳಿದ್ದು ಒಳ್ಳೇದಾಗ್ಬೇಕು. ಅದು ನನ್ನ ತಪ್ಪಲ್ಲ, ಮತ್ತೆ ಅದಾ ಟೀಚರ್ ತಪ್ಪು. ಎಂತದ ಟೀಚರ್ ತಪ್ಪು? ಆ ಪೊಂಜೆಗೆ ಮಂಡೆ ಸಮ ಉಂಟನ. ಪೊಂಜವು? ನೀನು ಪೊಂಜವು ಅಂತ ಯಾರಿಗೆ ಹೇಳಿದ? ಟೀಚರಿಗೆ. ನೀನೀಗ ಟೀಚರಿಗೆ ಪೊಂಜವು ಅಂತ ಹೇಳುದಾ? ಟೀಚರ್ ಪೊಂಜು ಆತ ನಾಂಜವ. ಏ ಮಂಗ, ನೀನು ಟೀಚರಿಗೆ ಪೊಂಜು ಅಂತ ಹೇಳ್ತೀಯಲ್ಲ, ಹೇಳು. ನಾನು ಟೀಚರ್ ಅಲ್ಲಿ ಹೇಳಿ ನಿನ್ಗೆ ಸಮ ಪೆಟ್ಟು ಬೀಳುವಾಗೆ ಮಾಡ್ತೇನೆ, ಆಯ್ತಾ? ಹೇಳಬೇಕು, ಕಡ್ಕ ಪಿಡಿಕೋ, ಪೆಟ್ಟು ಬೀಳ್ತದೆ. ಜಾಸ್ತಿ ಲಾಗಿ ಹೊಚ್ಚಿ ನಿನ್ನ ಟೋಪನ್ ಬೀಳ್ತದೆ. ಹೋಗ ಮಂಗ. ಎಂತದ ಆ ಪೊಂಜೆಗೆ ಸೊಯಂಟ ಸತ್ಯ ಹೇಳ್ತೇನೆ. ಒಮ್ಮೆ ಆಗ್ತದೆ ಉಂತಲ. ಎಂತ? ಉಂತಲ ಅಲ್ಲ ಮಾರ್ರೆ, ಶಕುಂತಲ. ಒಮ್ಮೆ ಆಗ್ತದೆ ಶಕುಂತಲ. ಆ ಪೊಂಜ ಅದ್ರ ಆಗ್ಬೋದು, ಈ ಪೊಂಜ ಅಲ್ಲ. ಆ ಪೊಂಜು ಎಂತ ಕೋರ್ದಗಿನ್ಯ? ಹೊರಗೆ ಅರ್ಥ ಅಂದೆ ಅವು. ಎಂತದ ಎಂತ? ನನ್ನ ಅಪ್ಪನಿಗೆ ಅಲ್ಲಿ ಬೇಲೆಲ್ಲವಾನ ಈತಿಲ್ಲ ವಿಷಯಕ್ಕೆಲ್ಲ ಬರ್ಲಿಕ್ಕೆ ಹೇಳ್ತಾರಲ್ಲ ಪಪ್ಪನನ್ನು. ಎಂತೆಂತ? ಈತಿಲ್ಲ ಚಿಕ್ಕ ಚಿಲ್ಲಿ ವಿಷಯಕ್ಕೆ. ಈ ಚಿಲ್ಲಿ ಎಂತದ? ಅದೇ ಚಿಕನ್ ಚಿಲ್ಲಿ ವಿಷಯಕ್ಕೆಲ್ಲ ಅಪ್ಪನನ್ನು ಬರ್ಲಿಕ್ಕೆ ಹೇಳ್ತಾರಲ್ಲ. ಆ ಪೊಂಜೆಗೆ ಸೊಯಂಟನ. ನನ್ನ ಅಪ್ಪನಿಗೆ ಎಷ್ಟು ಬೇಲೆ ಇರ್ತದೆ ಗೊತ್ತುಂಟ? ನನ್ನ ಅಪ್ಪ ನಿನ್ನ ಅಪ್ಪನಾಗೆ ಅಲ್ಲ, ನನ್ನ ಅಪ್ಪ ಬೇರೆಯವ್ರ ಅಪ್ಪ. ಯಾರಪ್ಪವ? ಅಲ್ಲ ಮತ್ತೆಂತ? ಹಾಗೆಲ್ಲ ನನ್ನಪ್ಪ ಬೇರೆ, ಅವರ ಡಿಫ್ರೆಂಟ್ ನನ್ನ ಅಪ್ಪ. ಎಂತ ಕರ್ಮದ ಡಿಫ್ರೆಂಟ್? ಅರ್ಧದ ಬಾಣೋರ್ದು ಉದುರ್ದು ನಾನು. ಹಾಗೆಲ್ಲವ ಅವರು ಡಿಫ್ರೆಂಟ್ ಇದ್ದಾರೆ. ಅವ್ರಿಗೆ ಎಷ್ಟು ಬೇಲೆ ರೋಗ. ಈ ಪೊಂಜೋ ಬರ್ಲಿಕ್ಕೆ ಈ ಪೊಂಜೆಗೆ ಸ್ವಯಂಟ. ಈ ಪೊಂಜೆಗೆ ಈಗಲ್ಲ ನೀನು ಗಡಿ ಪೊಂಜೋ ಅಂತ ಟೀಚರಿಗೆ ಹೇಳಿದ್ರೆ ನಾನು ಟೀಚರ್ ಅಲ್ಲಿ ಹೋಗಿ ಹಾಗೇನೆ ಹೇಳ್ತೀನಿ. ಟೀಚರ್ ಅಲ್ಲಿ ಹೇಳ್ತೇನೆ. ಒಗ್ಗ ಎಲ್ಲ ಒಗ್ಗ. ನಾನು ಯಾರಿಗೆ ಸಹ ಕೇರ್ ಮಾಡುದಿಲ್ಲ. ಒಗ್ಗ ಎಲ್ಲ ಒಗ್ಗ. ಮಂಗ, ಏಲ ಅಲ್ಲ ಅದು, ಮತ್ತೆ ಹೇಳ. ಎಂತ? ಹೇಳ. ಯಾವ್ದೇ ನಿನ್ನ ಮೇಲ? ಟೀಚರ್ ನಮಸ್ಕಾರ. ನಮಸ್ಕಾರ. ಎಂತ ನಮಸ್ಕಾರ. ನಾನು ಶಾಲೆಗೆ ಇಲ್ಲಿ ಟೀಚರ್ ಬಂದದ್ದು ಅಥವಾ ಇಲ್ಲಿ ಬೇಲೆಗೆ ಮೇಸ್ತ್ರಿ ಬಂದದ್ದು? ನಮಸ್ಕಾರ ಅಂತೆ. ಒಂದು ಟೀಚರ್ಗೆ ಒಂದು ನಮಸ್ತೆ ಮಾಡ್ಬೇಕಾದ್ರೆ ನಯ ವಿನಯ ಬೇಕು. ಟೀಚರ್ ನೀವು ಮೊದಲು ಅದು ಎಲ್ಲಿರಿ? ಯಾವುದು? ಮುಂಕಿದು ಪೊಡಿ. ಇದು ಪುಡಿ ಅಲ್ಲವಾ? ಇದು ಪುಡಿ ಅಲ್ಲ, ಬಿರಿಲಿದ್ದು ಕೊಡಿ. ಈಗಳ ಟೀಚರ್ ಬರ್ಬೇಕಾದ್ರೆ ಒಂದು ಭಯಭಕ್ತಿ ಬೇಕು. ಎಂತ ಟೀಚರ್? ಭಯಭಕ್ತಿ. ಭಯ. ಇದೆಂತದ? ಅದು ಭಯ. ಅದು ಭಕ್ತಿ. ಒಟ್ಟಿಗೆ ಭಯಭಕ್ತಿ. ಯಾಂದಾದ ಓದು ಬತ್ತಿಯ ಮಂಡೆ ಸರಿ ಇಲ್ಲದವನು. ಹಾಗೆಲ್ವಾ ಟೀಚರ್ಗೆ ಒಂದು ನಮಸ್ತೆ ಕೊಡ್ಬೇಕಾದ್ರೆ ಒಂದು ಮನಸ್ಸಿನಿಂದ ಬರ್ಬೇಕದು. ನಾಯಿನರ ಕಾತನೆ ನಾನು ನಮ್ಮ ಮನಸ್ಸು ಎಂತದ? ಟೀಚರ್ ನೀವ್ಯಾಕೆ ಓಡಿದ್ದು? ನೀವು ಬೊಬ್ಬೆ ಹಾಕಿದಕ್ಕೆ. ನೀವ್ಯಾಕೆ ಓಡಿದ್ದು? ನೀವು ಬೊಬ್ಬೆ ಹಾಕಿದ. ಎಂಚಿನ ಅವಸ್ಥೆ ಮಾರೆ. ಎಂಕ್ಲೆಂಕ್ಲೇ ಬೊಬ್ಬೆ ಬಾರ್ದು ಎಂಕ್ಲೆಂಕ್ಲೇ ಬಲಿಪುಲಗಾತೀನಿ. ಭಾಷೆ ಇಲ್ಲದ ಕೋತಿ ಮುದಿಗೋಬೆ ಬಾ ಇಲ್ಲಿ ಬಾರ. ನಿನ್ಗೆ ಎಂತ ಹೇಳಿದ್ದು ನಾನು? ಎಂತ? ನೀನು ಶಾಲೆಗೆ ಬರುವಾಗ ಅಪ್ಪ ನಾನು ಕರ್ಕೊಂಡು ಬರ್ಲಿಕ್ಕೆ ಹೇಳಿದಲ್ಲ.
ಅಪ್ಪನನ್ನು ಕರ್ಕೊಂಡು ಬರ್ಲಿಕ್ಕೆ ಹೇಳಿದಲ್ಲ. ಚೀಚಾ ಎಂಜ ಮಂಪಾಜಿ ನೇ ಎಂತ ಅಮ್ಮೇರ್ಲೆ ಅಲ್ಲ ರಜ್ಜಲ್ಲ ಸಾಲೆ ಬತ್ತಂಡ ಇಲ್ಲ ಡೇರನ್ಲ ಬೋಡತಿ ದಾಯಿಗೆ ನಾಯಿ ನುಪ್ಪಾಡ್ರೆ ಐದನಕ್ಕೆ ನಾ ಇಲ್ಲ ಇದೆಲ್ಲ ತೊಂಬರಲ್ಲ ಶಾಲೆಗೆ. ನಾಯಿ ಮುಳಿಜನ್ನೇಕ ಓ ಮಾರಿ ಇಲ್ಲಿ ಬಾ ನೀನು ಎಂತ ಹೇಳಿದು ಕೈ ಕೊಡು ಸೆಕೆಂಡ್ ಕೊಡ್ತೀಯ ನೀನು ಸೆಕೆಂಡ್ ಕೊಡ್ಲಿಕ್ಕೆ ಒಡಿರಿ ಟೀಚರ್. ಎಂತ ನಿಂದೆಂತ ನಂಗೆ ಯಾಕೆ ಹೊಡಿಯುವುದು? ಆಶೆ ಇಲ್ಲದವಳು. ಅಪ್ಪ ಎಲ್ಲಿ ನಿಂದು? ಅಪ್ಪ ಎಲ್ಲಿ? ಅಪ್ಪ ಬರ್ತಾರಿ ಚಾ ಹ. ಅಪ್ಪ ಬರ್ತಾರಿ ಯಾವಾಗ? ಟೈಮ್ ರೈಲ್ವೆ ಟೈಮ್ ಅವ್ರು ಬರ್ತಾರೆ ಮತ್ತೆ ಬರ್ಲಿಲ್ಲ. ಅವ್ರು ಒತ್ತಬೇಕಲ್ಲ. ಎಂತ ನಿಮ್ದು ಅವಸ್ಥೆ ಎಂತ? ಎಂತ ಪೆರಿಸಿ ಕಟ್ಟದು? ಇದು ಯಾರು? ಅದಪ್ಪ ನೀಯಪ್ಪ? ನೆಯ್ಯಪ್ಪ ಅಲ್ಲ ಕಲ್ತಪ್ಪ. ಇದು ನನ್ನ ಅಪ್ಪ ಟೀಚಾ ನೀವೆಂತ ಬಿಂಗಿರಿ ಕಟ್ಟುದು ನನ್ನ ಪಪ್ಪ ಇಂದಪ್ಪವಾ? ಹಾ. ಬಲ್ಲಣ್ಣ ಇಂಚು ಬೇಳೆ ಅನ್ನಲ್ಲ ಪಪ್ಪ. ಗೊತ್ತಾಯ್ತಾ? ಅದೇ ಇರ್ನ ಪುದಾರಿ ಎನ್ನ ಸೀನೆ ಎನ್ನ ಸೀನೆ ಇರ್ನ ಸೀನೆ ಆಯನ ಮೋನೆ ಎಡ್ಡಪ್ಪಣತೆ ಪಂಡಿಲ ಕೈನಿ ಎಂಗುಲಿಡೆಯಲ್ಲಿ ಆಫೀಸ್ ರೂಮ್ಗಲ ಇದ್ದ ಅನ್ನ. ತಾಯಿಲಪ್ಪಡ ನಿನ್ ಗೊತ್ತುಂಡೆ ಗೊತ್ತುಂಡಪ್ಪ ದಯಗ್ ನಿಖಿಲೆ ಉರ್ರು ಅಪ್ಪನೆ ಗುರುವಾರ ಎಂಗುಲಿಂಜ ಪೆತ್ತಮ್ಮೆ ಪೌನಿ ಮೂಲು ಅಂಚತ್ ಇರ್ನ ಮಗನ ಕಂಪ್ಲೇಂಟ್ ಉಂಡು. ಒಂದೇ ಹಾ ಪೊಲೀಸ್ ಕಂಪ್ಲೇಂಟಾ ಚೆಕಪ್ ಅಂಚತ್ ಸುಮಾರು ಎಂಕಲ ಶಾಲೆಡ್ ಇರ್ನ ಮಗನ ಕಂಪ್ಲೇಂಟ್ ಉಂಡು. ಅದೇ ಗೊತ್ತುಂಡೆ ಮೊನ್ನೆ ಎಂತ ಮಾಡಿದ್ದವನು? ಅವನ್ನು ದೇ ಮುನ್ನ ತರೆ ಕುಜಲ್ ಕೈ ಪಾಡು. ಹಾಯ್ ಹಾ ಕುಜಲ್ಗ್ ಹೋಯ್ಪುನ ಉಯ್ಪುನಿ ತಣ್ಣಿ ಮಿರಿದರೆ ಇಲ್ಲ ಲೊಂಜಿ ಒಡಪ ನೀರು ಒಯ್ಪಂಡ ಒಯ್ಪುಜೆ ಅಲ್ಲ ಕುಜಲ್ ಒಯ್ತೊಂದು ಅಂತೆ ಅಂದ ಒಯ್ತೀನಿ ಅಂದಂಕಲ್ ಎನ್ನ ಪುಚ್ಚೆ ಒಯ್ತೀನಿ. ದಾದೆ ಟೀಚರ್ ಏ. ಈರ್ ಬಂದ್ಬಿಡಿ ಆಯ್ ಹೋಯ್ತದೆ ಬೊಕ ಅಲ್ಲಿ ಬಂದ್ ಬಲ್ ಪುಚ್ಚೆ ಹೋಯ್ತದೆ ಜಡ್ಡೆಕ್ ಪುಚ್ಚೆ ಬನ್ಪುಣಿ ಜಡ್ಡೆ ಅಡೇಕ ಪುಚ್ಚೆ ಬನ್ಪುಣಿ ಬೊಕ ಪುಚ್ಚೆಗೆ ಜ್ಞಾನ ಪುಚ್ಚೆಗೊಂದು ನಾಯಿ ಬನ್ಪುಣಿ ಭಾಷೆ ಜನ್ನಾರಿ ಒಟ್ಟಾಸ್ ಬಾತಿರ್ನೇನ ಇರ್ರೆಗ್ ರಡ್ಡು ಬಿಡ್ಪೇರ್ತೇನೆ ಟೀಚರ್ನ ಉಗ್ರ ರೂಪ ಒಗೆಂಚಿನ ಮಲ್ಲೆ ಬೇತದ ಆತೇನ ಮೂಲೆಂಜ ಮಲ್ದಲ್ ಮೊಲ್ಲೆ ಕೂಡ ಉಪದ್ರ ಮಲ್ದೆ ಅದಕ್ಕೆ ಮೂಲೆನ್ ಮುರನ್ ತಾರ ತುಂಡು ನೂಕದ ಬಾಡ್ನಿ ಅತ್ತ ತಾರ ಮಧ್ಯೆ ನೂಕದ ಮಾಡ್ತಾನವೆ ಅಂದೇ ಬಾಪ ನಾಯಕ್ ಯಾ ಬೋರ್ಡ್ ನುಕ್ಕದ ಬಾಡ್ ನತ್ತಿ ಅವ್ ಬೊರ್ಚಿಂದೆ ನುಕ್ಕದ ಬಾಡ್ ಓ ಬರ್ಚಿಂದು ಹಾಲು ಬೊರ್ಚಿಂದೆ ಕೂಡ ಆತೇನ ಮೇರೆ ಯಾನ್ ಪೋಯೆ ದಾಯಗಂದು ಕೇಂಡೆ ಏನಲ್ಲ ಪುರ್ತು ನೂಕದ ಬಾಡ್ನಿ ಟೀಚರ್ ಇಲ್ಲ ಹಾ ಓ ದೇವರೇ ಟೀಚರ್ ಎಂದ ನೂಕದ ಮಾಡ್ತೀನಿ ಬೇ ಅಲ್ಲೇ ಮಿತ್ತಿದರ್ ಪೋಚ ಅಂಚ ಬೊಕ್ಕ ಯಾನು ತಾರೆಗ್ ಬರ್ತದ್ದು ಮಡಲ್ದಾದ ಜತ್ತೀನಿ ಈರು ತಾರೆ ಬಂದು ಮಡಲ್ ಜಪರ್ ಇರ್ದಾದ ಕ್ಯಾರನ ಅವಸ್ಥೆ ನೀರು ಲೇ ಬೊಕ್ಕೊಂಜಿ ಸೀನನ್ನ ಪಲ್ಲೆ. ದಾದನೆ ಪಲ್ನೆ ಈ ಜೋಕುಲ್ ಮಲ್ಪನ ತಪ್ಪತ ದೇ ಟೀಚರ್ ಯಾಕಂದ್ರೆ ఆయన ಮಿಸ್ಟೇಕ್ ಬಂದ ಆಗ ನೆರಂತಾರ ಇತ್ತೆ ಇರು ಎಂಕ ನೆರ್ಪುಂದಾಗಿ ದಾದ ನೆರಿಯೇನು ಜೋಕುಲ್ ಮಲ್ತಿನ ತಪ್ಪುಂದು ಅಂಚ ಪನ್ಯತಿ ಜೋಕುಲ್ ಪುರ ಇಂಚ ಉಪದ್ರ ಮಲ್ಪನ ತಪ್ಪತ ಅವು ತಪ್ಪು ಬೊಕ ಟೀಚರ್ ಎಂತ? ನಂದೊಂದು ಕಂಪ್ಲೇಂಟ್ ಉಂಟು ಟೀಚರ್. ಎಂತ ಎಂಚಿನ ಗೊತ್ತಿನ ಅಂಕಲ್ ಆ ಎನ್ನ ಬೆಂಡಿ ಲಕ್ಕದಿ ನೀ ಸೈತ್ ಬೋತಿನ ಮಂಡ ಸಮಂಡ ಬೇ ಈ ಪೋದಿತ್ತೆ ಬಂಗಾರ ಲಕ್ಕಾರ ಸುರು ಮಲ್ತಾನ ಅದೇ ಪಾಪ ಅಲ್ಲ ಬೆಂಡೆ ಲಕ್ಕದಾಗೆ ಏ ಓಯ್ ಪಾಪ ಅವು ಕೆಬಿತ್ತ ಬೆಂಡತ್ತಿ ಬೊಕ ತಿನ್ಪುನ ಬೆಂಡಿ ಬೆಂಡಿ ಲಕ್ಕದಿ ಆತತ್ತಿ ಟೀಚರ್ ಅದೊಂದು ಕಂಪ್ಲೇಂಟ್ ಉಂಟಲ್ಲ ಟೀಚರ್ ಹೇಳಿ ಟೀಚರ್. ಯಾವ್ದು ಯಾವ್ದು ಹೇಳು ಮೊನ್ನೆ ಶೌಚಾಲಯದು ಶೌಚಾಲಯದ ಅದಕ್ಕೆ ವಿಷಯ ಗೊತ್ತು ನೆಂಬೆನ ಇಲ್ಲಿ ಎಂಕಲ್ನ ಶಾಲೆಡ್ ರಡ್ಡು ಶೌಚಾಲಯ ಉಂಡು ಒಂಜಿ ಆಂಜೋಕ್ಲೆ ಬೊಕ್ಲೆ ಪೊಂಜೋಕ್ಲೆ ನೋಡಪ್ಪ. ಪೋಪುನಿ ಒಯ್ಕು ಒಯ್ಕು. ಪೊಂಜೋಕ್ಲೆ ನೆಕ್ಕು ಬಾಸಣ್ಣ ಬೇ ಮುಂಜೋಕ್ ಲೆಕ್ಕದ ಆಗ ಹೋಗ್ಬಿನ್ ಬೇ ಏ ಪಾಪ ಅವ್ ಎನ್ನ ತಪ್ಪತ್ತಿ ಅವ ಬೋರ್ಡ್ ತಪ್ಪು ಬೋರ್ಡುದ ಅವ್ ರಡ್ಡು ಬೋರ್ಡ್ ಉಂಡು ಎಂಚುಂಡು? ರಡ್ಡು ಬೋರ್ಡ್ ಇಲ್ಲ ಖಾಲಿ ಸರಿಗೆ ಮಾತ್ರ ಸರಿಗ ದುಂಬುದೆಜ್ಜಿ ಅವೆಂಜಿನ ತುಂಬುದ ಹೆಂಗ ಸರಿಗೆ ಗಂಡ ಸರಿಗೆ ದಾದೆ ಟೀಚರ್ ಹೆಂಗಲ ಗಂಡಲ ಮಾಜಿದು ಬೋತ ಮೊಕೆ ದಿನ ಕೊಂಚ ಸರಿಗೆ ಬೋಪುನ ದಾದೆ ಟೀಚರ್ ಆ. ನಿಕುಲ್ ರಡ್ ಸರಿಗೆ ದಿದೆ ಆಗಲ ಕನ್ಫ್ಯೂಸ್ ಆಪುಜ ಎಂಚಿನ ಸರಿಗೆ ಚೇಂಜ್ ಮಲ್ ಬೋರ್ಡ್ ದಾತೆ ಅಂದ್ ಬೋರ್ಡ್ ಏಪಲ ಸರಿ ಮಲ್ ಪೊಡೆ ಏಪಲ ಅಂದ. ದಯಪನ್ ಪೆಪನ್ನಗ ಎಂಕೊಂಜಿ ಮುರಣಿಂಜಿ ಘಟನೆ ಏನತೆ ದನೆ. ಯಾನ ಮುರಣಿಂಜಿ 90 ಪಾಡ್ಗ ಅಂದ ಪೋಯಿನಪ್ಪ ಯಾನಂಚ ಪೋದು ವೇಟರ್ ಪಂಡೆ 90 ಎನ್ಮೇಲ್ ಕೊರುಂದು ಆಹಾ. ಕೆಪ್ತಂಡೆ ದಿನತೆ ಹಾಕಿಂದೆಗ್ ಈರು ಹೋಟೆಲ್ ಬತ್ತೆ ದಾದೆ ಚಾಗಿ ಅನ್ನೊಂದು ಅಂದ ಅಂದ್ ಏ. ಯಾನ ಮಂಡೆ ದಾದ ಮರೆ ಯಾನ್ ಬೋರ್ಡ್ ಉದ್ದು ಬೈದಿನಿ ನಿಕಲ್ ಬಾರ್ ಬಣ್ಣದ ಬೈದಿನಿ ಎಂಜಿನೆ ಬಾರ್ ಎಂಜಿನ ಅಂದ್ ಬಲವ ಇಡವಲ್ಲ ಅಂದ್ ಹೋಯ್ತೊಂಬೆ ನಿಕಲ್ ಗಂಗಸರ ಅಂದ ಪುದಾರ್ ದೀತಿ ಜರ ಅಂದ್ ಬೊಕ ಬಂಗ್ ತುನ ಗಂಗಸರ ಅತ್ತವ್ ಬೊಕ ಹೌದಾದೆ ಗೊತ್ತುಂಡೆ ಏ. ಹೋಟೆಲ್ ಗಂಗಾ ಸಾಗರ್ ಮಂಡೆ ಸರಿ ಜನ್ನಾರ ನಾನು ಗಂಗಾಸರ ಬಂದು ಸೀದಾ ಬೋತೀನಿ ಇರ್ ಪರಿಯರ ಬೋತಿನ ಅತ್ತಿ ಬೊಕ. ಪರ್ದೆ ಬೋತಿನ ಊಲೆ ಇರ್ನ ಮಗೆ ಓಲೆ ಈ ಅವಳೆಂಜಿನ ಅಲ್ಪನ್ ಇದು ಬಲ ಬಾ ಆಯ್ತು ಬಾ ಎಂಜಿನ ಮರ್ಕೊಲಿ ಅಮ್ಮೆ ಪುಣ್ಣ ಈ ನಮ್ನೆ ಅಂದ್ರೆ ಬಗ್ಗೆ ಯಾನಿಜ್ಜ ಅಂತ ದಾದ ಮತ್ತೆ ಏ, ಅವು ಬಿಡ್ಲಿ ಇಲೆಂಚ ಉಂತಿನ ಅಲ್ಪ ಉಂತುವರ ಮಾರೆ ಎಂಗಾಪುಜಿ ಉತ್ತು ಬೇರೆ ಪಲ್ಲೆ ಇರ್ ಬಲ್ಲೆ ಕುಡೊಂಜಿ ಗೊತ್ತುಂಡ ಎಂಚ? ಬೇಡೊಂಜಿ ಲೆಕ್ಕದ ಮುರಣಿ ಕೇಂಡ ಉತ್ತರ ಬಂಡೆನ ಪನ್ನಿಜನ ಆಹಾ ಬೊಕ್ಕ ನಿಕುಲ್ ಆಡ ಲೆಕ್ಕದ ಕೆಂಡ ಪನೆ ಬೊಕ ನಿಕುಲ್ ಲೆಕ್ಕೋಡ್ ಜಾಸ್ತಿ ಕೇನು
ಅಂಚತೆ ಗಣಿತದ 5+5 ಏತ್ ಕೇಂಡೆ ಏತ್ಗೆನೆ ಆ ಏತ್ ಬಂಡೆ ಏತ್ ಬಂಡಿ ಏತ್ ಬಂಡೆ 55 ಸರಿ ಬಂತಿಗೆನ ಇಂಚಿನ ಸರಿಯೇ 5+5 10 10 ಗೊತ್ತಾತ ಅಂದೆ. ಇರೇ ಗೊತ್ತುಂಡಾತ ಹ. ಬೊಕ್ಕ ಗೊತ್ತಿತ್ತದಲ್ಲ ಹಾಗೆ ಆಡಕ್ಕೆ ಸಾಲಡಿ ಏರಗಣ್ಣ ಒರಿಯಾಗ ಗೊತ್ತಿತ್ತಂಡೆ ಯಾವ್ಜ ನಿಖಲ್ ಒಂಜಿ ಹೊರ ಚೊರೆಪಾಟ ಮಾರೆ ಹೇಗೆ ಸತ್ಯನ್ ಇರೇಗ ಬಿಡ್ಪೈತೆ ಭಾಷೆ ಜನಿನ ಅವು ಸೈಯಡ್ ಬೇಗ ಮಗ್ಗಿ ಬಂಡ್ರೆ ಬರ್ಪುಂಡ ಮಗ್ಗಿ ಬಂಡ್ರೆ ಗೊತ್ತಿಯ ಓಲ್ ಬರ್ಪುಣಿ ಓ ದೇವರ ದಾದ ಮನಿಗೆ ಮಗ್ಗಿ ಬಂಡ್ರೆ ಬಿಜಮ ನಾನೇ ಗೊತ್ತಿ ಬಂದೆ ಮಗ್ಗಿ ಬಂದು ತುಕ ಪಣ್ಣ ತುಕ ಗೊತ್ತು ಬಂಡ್ರೆ ಪಣ್ಣ ತುಕ ಮಗ್ಗಿ ಏನಾರ ಏರ್ಲೇನ್ ನೋಡಿ ಯಾನಂಬೆ ಪನ್ನಗೋಲ್ಲ ಮಲ್ಲ ಪಂಚಿಪಾಡು ಎಂದು ನೆಕ್ಕು ನಿಕ್ಕುಲ್ ತೆರ್ತಾರ ಪಿರದೆ ಪುಲಿ ಓಡೆ ಪಿರದೆರ್ಪಿನಿ ಈ ರಡ್ಡು ಸರ್ತಿ ಹೊತ್ತು ಪಿರದೆಪ್ಪಲೆ ಮಂಡಿ ಎಂಗ್ಲು ಮೂಜಿ ವರ್ಷ ನಿಂಜಿ ಸುಗ್ಗಿ ಮಗ್ಗಿ ಬೊಗ್ಗಿ ಬಂಡದ ಪತ್ತೊಂದು ಬತ್ತದೇ ಮೂಲ ಯಾವ್ಜಿ ಐಟ್ಲ ಕೂಡ ಹಾಕುಲು ಆಜೇನಂತೂ ಇತ್ತದ ಏರ್ಪಿನಿ ಜತಿ ಇತ್ತಿರುವಲ್ಲ ಅವಸ್ಥೆನೆ ಮಾರೆ ಈರ್ ಬಲ್ನೆ ಟೀಚರ್ ಎಂಚಿನ ಪನ್ಪುಣಿ ಸತ್ಯ ಪನ್ಪೆ ಬೇರೆ ಈ ಜೋಕುಲ್ ಮಲ್ಪುಣ ತಪ್ಪತ ಈರ್ ಗಡಿ ಗಡಿ ಇಂಜ ಬಂಡ್ರೆ ಬಲ್ಲೆ ಟೀಚರ್ ಯಾನಂಬೆಗೆ ಏತ್ ಪರಕೆ ಮಂಡಿ ಕಮ್ಮಿ ಪುಟ್ಟಿನಿ ಈರ್ ಬಂಡ್ ಬರ್ ಜೋಕುಲ್ ಮಲ್ದಿನ ತಪ್ಪು ಉಪದ್ರ ಮಲ್ಪುಣ ತಪ್ಪತಿ ಹೌದಪ್ಪ ಹೌದು ತಪ್ಪು ಕುಡ್ಡೊಂಜಿ ಪನ್ಪೆ ದಾದಗೆ. ಎಂಕಲ್ನ ಶಾಲೆಡೆನ್ನ ಎಡ್ಡೆ ಸ್ಟೂಡೆಂಟ್ ಅವ್ರು ಏರೇ ವಿನೀತ್ ವಿನೀತ್. ಬಾರಿ ಎಡ್ಡೆ ಸ್ಟೂಡೆಂಟ್ ಓಹೋ. ಅಂಡ್ ಆಯ್ನ ಒಂಜಿ ಸಮಸ್ಯೆ ದಾದಗೆ ಆಗ ದಾ ಬರ್ಪುಜಿ ಡಾ ಪನ್ಪುಡಿ ದಾ ಬರ್ಪುಜಿಡ ಡಾ ಪನ್ಪುಡಿ ದಾ ಬರ್ಪುಜೆ ಡಾ ಪನ್ಪುಡಿ ಅಂಚಂ ಆಡ ಮುಕುಲ್ ಪದ್ಯ ಪನ್ಪುಂಡು ಪದ್ಯ ಅನ್ಪಡು. ಪದ್ಯ ಪಂಡದ ಮರ್ಲು ಕಟ್ಟವನಿ ಅತಿ ದೇವರೇ ಎಂಚ ಬಂದ ಎಂಚ ಅದು ಎಂತ ಹೆಸರು ಶಕುಂತಲ ಶಕುಂತಲ ಅದು ಪದ್ಯ ಯಾವ್ದು ಹೇಳಮ್ಮ ಹೇಳ್ತೀನಿ ಟೀಚರ್ ಬಾ. ಭಾರಿ ಶೋಕದ ಪದ್ಯ ಈ ಪದ್ಯ ಮುಂದೆ ಬನ್ನಿ ಎಲ್ಲ ಮುಂದೆ ಬನ್ನಿ ಇನ್ನಾದರೂ ಜೀವನದಲ್ಲಿ ಮುಂದೆ ಬನ್ನಿ ಬಾರಿ ಶೋಕದ ಪದ್ಯ ಆಡಕ್ಕೇನು ಇಂಚ ಬಂತೇಂದು ಬಾರಿ ಶೋಕದ ಪದ್ಯ ನಮೆ ಆಡ ಎಂಚ ಮನ್ ಪದ್ಯ ಮೇ ಆಗ ದಾವರ್ ಪೂಜೆ ಅದಿ ಅಂದೆ. ಎಂಜ ಬಂದ್ರು ಗೊತ್ತಿಲ್ಲ ಎಂಜ? ಮುಂಡೆ ಬನ್ನಿ ಎಲ್ಲ ಮುಂಡೆ ಬನ್ನಿ ಇನ್ನಾದರೂ ಜೀವನದಲ್ಲಿ ಮುಂಡೆ ಬನ್ನಿ ಸಣ್ಣಿ ಮೀರ್ದು ಬೇರೆ ಆ ಬಾಲೆಗೆ ಮೂಬ ಒಂಜುವೆಲ್ಲ ಮೂಬತ್ತು ಅಂದೆ ರಾಬ ಇದುಂಡ ರಂಡೆ ಬನ್ನಿ ಅಚ್ಚು ಪೋಯ್ನೆ ಬೇಡ ಶಾಲೆಯಲ್ಲಿ ಸಾಲೆಡ್ ಪುರ ಇಂಜಿನ ಬೊಚ್ಚಂದ ಅನ್ಬಿಡಿ ಟೀಚರೇ ಪುರ ರಂಡೆ ಮುಂಡೆ ಮತ್ತೆ ಆ ಎಂಜ ಪುರ ಪಂಡ್ರೆ ಬಲ್ಲಿ ಮರ್ರೆ ಯಪ್ಪೋ ಎಂಜಿನ ಸಾಲೆಡ್ ಬತ್ತಂದು ಕಲ್ಪನೆ ಮೇ ಎಲ್ಲ ಅಪ್ಪೆ ಮಗ ದೂರ ತಪ್ಪಕಡೆ ಜನ ಸೈತು ಬೋತಿನೆ ಇಂಚ ಅಗೆಲ್ ತಂದು ಮಾಂಡೆ ಸಮಯ ಎಂಕಿದಾರ ಪನ್ಪುಣಿ ಒಂದಿ ಆಯ. ಜಾಗ್ರತೆ ಮಾಡ್ಬಿಡಿ ಗೊತ್ತಾಗತ್ತ ಓ, ಓ. ಶಾಲೆ ಒಂದು ಮಾರ್ಕೆಟ್ ಹತ್ತೆ ಒಂದೊಂದು. ಆತೇನಾ ಸಾರಿ. ಮೇಡಮ್ ಅವ್ರ ಪ್ರಶ್ನೆಗೆ ಗೆಲ್ಲಿಲಿಯೋ ಏರೇನ್ ಅವು ಆಡಗೆ ಎಂಜಿನ ಅವು ಏರೆಗ್ಲ ಗೊತ್ತುಂಡು ಇರೇ ಗೊತ್ತುಂಟ ಎಂಕಲ ಗೊತ್ತುಂಡು ಏರಿ ಎಲ್ಲಿ ಗಡಪನೆ ಹೆಂಚಿನ ಅಂಕಲ್ ಗೆಲಿಲಿಯೋ ಗೆಲ್ಲು ಕಡ್ಪನ ಎತ್ತಿ ಬೊಕ್ಕದ ಬಲ್ಲ ಗಡಪನ ಗೆಲ್ಲಿಲಿಯೋ ಬಂಡ ಒಂದು ಸೈಂಟಿಸ್ಟ್ ಸೈಂಟಿಸ್ಟ್ ಈತ ಮೊಳ್ಳಕ್ಕೇನು ಅನ್ ಪ್ರಶ್ನೆ ಅಲ್ಲಿ ಎಂಚ ಉತ್ತರವನ್ ಪಲ್ತುಲೆ ಏನು ಬಲಮ್ಮ ಈಗಳ ಗೆಲ್ಲಿಲಿಯೋ ಎಂದರೆ ಯಾರು ಟೀಚರ್ ಹಾ. ಗೆಲಿಲಿಯೋ ಎಂದರೆ ಹಾ. ಟೆಲಿಸ್ಕೋಪ್ ಅನ್ನು ಕಂಡು ಹಿಡಿದವರೇ ಗೆಲಿಲಿಯೋ ವೆರಿ ಗುಡ್ ಗೊತ್ತಾಣತೆ ಗೊತ್ತಾನ್. ಅದ ಕಂಡು ಬರ್ತದಿನ್ ಗೊತ್ತಾಣತೆ ತೆಲಿತ ತೋಪು ಟೆಲಿಸ್ಕೋಪ್ ಮೇರೆ ದೂರದೇನು ಪುರ ತೂಪುಣ ಐಟ ಹಾ ದಿಂಜ ದೂರದಲ್ಲ ತೂವಲ್ಯ ದಿಂದ ದೂರ ತೂವಲಿ ಉಪ್ಪು ಇತ ಉಡುಪಿದ ತೂವಲ್ಯ ಉಡುಪಿದ ಕರ್ಮನೆ ಅಂಚವ್ರ ಅತ್ಯ ಅವನು ಜಿಂದ ತೂರದ ಪುರ ತೂಪುನಿ ಉಡೊಂಜಿ ಕ್ವಶನ್ ಏಡ ದಾದಗೆ ಆಗ ಮೊಬೈಲ್ ಇರ್ದೆತ್ತು ಕೊಡ್ತೀನಿ ಮೊಬೈಲ್ ತೆತ್ತು ಕೊಡ್ತೀನಿ ನಾನು ನಿಗುಲು ಪಂಡಿತರಿ ನಿಗುಲು ಆನ್ಲೈನ್ ಕ್ಲಾಸ್ ಮಲ್ಪ ನಿಗುಲು ಮೊಬೈಲ್ ತೆತ್ತು ಕೊರೋಡು ಎಂಗುಲು ಪರೀಕ್ಷೆ ತಗರಪಡ ಒಂಟ ಗಡಪಡ ಚಿತ್ರ ಗಡಪಡ ಅಂದು ಐತ ಅದ ತೆತ್ತು ಕೊಡ್ತೀನಿ ಇತ್ತ ಶಾಲೆ ಸ್ಟಾರ್ಟ್ ಆತನತ ಇತ್ತ ಬೋಡ ಮೊಬೈಲ್ ಇತ್ತೆ ಬುಡ್ಚಿ ಬಲ್ನಕ ಈ ಮೊಬೈಲ್ ನಾಮೆ ಕಣಜಿನಿ ಅವು ದೀತಿನ ನೆಂಪಿದ್ದೆ ಅವು ಬೈದಿನಿ ಜೀರೋ ಇತ್ತು ನಮ್ಮಲ್ಲೇ ಯೂಸ್ ಮಾಡ್ಬೇರೆ ಬಲ್ಲಿಂದ ಗೊತ್ತಿದೆ ಬಲ್ಲಿ ಶಾಲೆಗೆ. ಬಲ್ಲಿ ಅವು ಸೈಯಡಿಯೇ ಒಮ್ಮೆ ಮೊಬೈಲ್ ಪತ್ತ ಒಂದು ಪೋದು ನಾ ಜೋಕ್ಲೇನ್ ಲೆಪ್ಪಡದು ಅಂಚಿನ ಜೋಕ್ಲೇನ್ ಲೆಪ್ಪಡದು ನಡುಟು ಮೊಬೈಲ್ ಇದು ದಾದ ಲೂಡೋ ಓಪನ್ ನಮೆ ಲೂಡತ್ತಿಯೇ ಸಾಂಗ್ ದಾಖಲ್ಟ ಪೆರ್ಚಿ ಕಟ್ಟ ನಲಿಪವನಿ ಸಾಲಂಡೆ ಸ್ವಾಂಗ ದೀಪನ ಯಾನು ಮಾತಾ ಜೋಕುಲು ಹೊರ ಒಟ್ಟಿಗೆ ಬಾಂಗ ದೀಪನ ಕೇಂದ್ರ ಮಾರೆ ಸ್ವಾಂಗ ದೀಪನ ಮಂಡದ ಸಾಂಗ್ ನಲಿಪುನಿ ಎಂಚ ಎಂಚ ಸಾಂಗ ಎನ್ನೆಟ್ಟು ತೂಪೆ ಎನ್ನೆಟ್ಟು ಕೊಡು ಅಂತಲೇ ನಿಗುಲು ಚಪಾತಿ ಆಟುಣ ಸಂತಾನ ಗೊತ್ತಾಣ ಇತ್ತ ಗೊತ್ತಾಣ ಅಂದನ ಅಣ್ಣ ಮಾತ್ರ ಭಾರಿ ಸೋಕಾತಂಡಿ ಅವು ಓ ಒಂತಲೇ ವರ ಇರ್ನದ ದಾಖಲೆ ಜೋಕ್ಲೆ ಪಂಡದು ಅಕಲ್ನ ಚಪಾತಿ ಆತ ಬೊಕ ಎನ್ನ ಪರೋಟ ನಿಗುಲಿತ ಪರೋಟ ಚಪಾತಿ ಪುರ ಮಲ್ಪೆರೆ ಶಾಲೆಗೆ ಬೈದಿನ ಮತ್ತು ಜೋಕುಲು ಒಂಜಿ ಕುಸ. ಯಾನ್ ಏರಿಯೇ Teacher. ಹೆಡ್ ಟೀಚರ್ ಎಟ್ಟಿ ಟೀಚರ್. Yeah. ಎಂಚಿನ ನಿಗುಲು ಚಪಾತಿ ಲಾಟುಣ ಸಂತಿ. ಒಂತಲೇ ವರ ಇರ್ನದ ದಾಖಲೆ ಜೋಕ್ಲೆ ಪಂಡದು
ಎಡ್ಡೆ ಆತೊಂದು ಮರವಾಯಿ ಹೆಡ್ ಟೀಚರ್ ಶಾಲೆದ ಹೆಡ್ ಟೀಚರ್ ಓ ಎಡ್ಡೆ ಟೀಚರ್ ಎಂಗೊಂದು ಮರ್ಯಾದೆ ಉಂಟು ಮೊದಲು ಖಂಡಿತ ನಿಖಲು ಶಾಲೆಗೆ ಜೋಕ್ಲಿಗೆ ಬ್ಯಾಗ್ ಕಡಪಡುದು ಆಯ್ತಲ್ಲ ಬುತ್ತಿರಿ ಸಮ ನಿಂಗೆರ ದಿಂಜಾತ ಕಡಪುರಿನತ್ತೆ ಶಾಲೆಗೆ ಒಂಜಿ ಜವಾಬ್ದಾರಿ ಪನ್ಪುನ ಬೋರ್ಡು ಒಂಜಿ ಶಾಲೆದ ಟೀಚರ್ ಎಂಚ ಪಾತಿರುಡು ಹಿರಿಯಕ್ಲಿಗೆ ಎಂಚ ಗೌರವ ಕೊರಡು ಬಣ್ಣದೊಂದು ಕಲ್ಪ ಹೊಡಿ ನಾಲಿಂದು ಪೆತ್ತನ ಮೇ ಬೈರ ಗಣಪುರ್ಲಕ ಕಡಪುರಿನತ್ತೆ ಭಾಷೆ ಜನ ಅಂದ ಟೀಚರ್ ಈರ್ ಪನ್ಪುನ ಸರಿ ಅಣ್ಣ ಒಂಜಿ ವಿಷಯ ಪನ್ಪೆ ನಿಕುಲ್ಲ ಸಾಲೆಡ್ ಖಾಲಿ ವಿದ್ಯಾಭ್ಯಾಸನೇ ಕಲ್ಪವನತ್ತಿ ಒಂಜಿ ಸಾಮಾನ್ಯ ಜ್ಞಾನ ಪಂಡದ ಐಲ್ನ ಕಲ್ಪವಡು ನಿಕುಲು ದಾದೆ ಗೊತ್ತುಂಡೆ ಎಲ್ಲೆಲ್ಲೇ ಸಮಸ್ಯೆ ಬತ್ತನ ಐನು ಜೀವನೋಡು ಎಂಚ ಎದುರಿಸೋಲಿ ಪನ್ಪನ ಆತ್ಮಸ್ಥೈರ್ಯ ನಿಕುಲು ಹಾಕ್ಲಿ ದಿಂಜಾವನ ಕಲ್ಪನೆ ದಾದೆ ಗೊತ್ತುಂಡೆ ಆ ಇತ್ತೆ ಕೆಲವು ಆತ್ಮಸ್ಥೈರ್ಯ ದಿಂಜಾಯ್ದಿನ ಇನ್ನು ಎಲ್ಲೆಲ್ಲೇ ಜೋಕುಲು ತಮ್ಮ ಮನಸ್ಸನ್ನು ಓಡಿ ಕೊನ್ನೋದು ಇನ್ನು ಆತ್ಮಹತ್ಯೆ ಶರಣವಾಗ್ತದೆ ಒಂದು ಒತ್ತಡದ ಪ್ರಭಾವ ತುಲೆ ನಮ್ಮ ನಿಖಿಲ್ನ ಶಾಲೆದ ಜೋಕುಲು ಫಸ್ಟ್ ಬರೋಡು ನೂದು ದೆಪ್ಪೋಡು ರ್ಯಾಂಕ್ ಬರೋಡು ಪಂಡದು ನಿಖಲು ಒತ್ತಡ ಪಾಡೋರತ್ತೆ ಇಂದು ಜೋಕುಲ್ನ ಮಿತ್ತು ಪ್ರಭಾವ ಬೂರ್ನಿ ಅವು ಪುರ ಬರಿಯರ ಬಲ್ಲಿ ಇಂದು ಪುರ ಬಲ್ಲಿ ಶಾಲೆಡ್ ಬರಿಯರ ಬಲ್ಲಿ ಪಂಡದು ಎನ್ನೊಂಜಿ ನಿಖಿಲ ಪ್ರಾರ್ಥನೆ ಇತರ ಟೀಚರ್ ನಕ್ಲೆ ಪನ್ಪುಣ್ಯ ನಿಖಲು ಜೋಕುಲೆನ್ ಕಾಂಡೆ ಶಾಲೆ ಕಡಪರ್ವಲ್ಲಿ ಅಂಡ ಕಾಂಡೆರ್ದು ಬಯ್ಯ ಮುಟ್ಟ ಶಾಲೆ ಏತೇ ಜೋಕುಲು ಇತ್ತುಂಡಲ್ಲ ಎಡ್ಡೆ ಒಂಜಿ ವಿದ್ಯಾಭ್ಯಾಸ ಕೊರ್ದು ಅಕ್ಕ ನಿನ್ನ ಪೊರ್ಲುಡೆ ಬಯ್ಯ ಮುಟ್ಟ ಏತು ಶೋಕುಡು ಎಂಕುಲು ಕಾಪೋ ಟೀಚರ್ನ ಆತ ಜೋಕುಲು ಎಂಕ್ನ ಸ್ವಂತ ಜೋಕುಲು ಇತ್ತಿಲಕ್ಕ ತಾಗಿ ಎಂಕ್ಲಿಗೆ ದಾಲ ಏರ್ಲಕ್ಕೆ ಏನು ನಕಲು ಇಜ್ಜೇರ ಖಾಲಿ ಎಂಕುಲು ರೂಲ್ಸ್ ಮಂತೊಂದು ಪೋಯ್ಲ ಕಾಪುಂಡ ಎಂಕ್ಲ ಮಿತ್ತಿದ ಕೇನು ನಕಲು ಪೂರ ಉಲ್ಲೇರಿ ಆ ನಿಯಮ ಎಂಕುಲ್ಲ ಪೋಡಾಪುಂಡು ಗೊತ್ತಣತಿ ನೆಕ್ಕೋಸ್ಕರ ಒಂಜಿ ಹಿರಿಯಕ್ಕಲು ಒಂಜಿ ಪಾತ್ರೆ ಬಂತೆ ಎಂಚ ಮನೆಯೇ ಮೊದಲ ಪಾಠಶಾಲೆ ತಾಯಿ ತಾನೇ ಮೊದಲ ಗುರು ಬದುಕು ದೊಂಬರಾಟ ಮೂಲ ಕಟ್ಟೊಡನ್ನ ಸಾರ ಗೋಲ ಉದ್ದ ಉಂಡು ಆಸೆ ತಾಪಿ